ಹರೇಕಾಳ ಸಂಪಿಗೆ ದಡಿಟ್ಟು ಪುನರ್ನಿರ್ಮಾಣ ಆರೋಪನ ಶ್ರೀ ಅರ್ಧನಾರೀಶ್ವರ ದೇವಸ್ಥಾನದ ಶಿಲಾನ್ಯಾಸನ ಅದ್ದೂರಿಯಾದ ನಡಪಾಯರ ತೀರ್ಮಾನ ಮಲ್ತದಂಡು ಮಾಗಣದ ಭಕ್ತರನ್ನ ಮಾತಾ ರೀತಿಯ ಸಹಕಾರ ಅಗತ್ಯ ಪಂಡದು ಕ್ಷೇತ್ರ ನಿರ್ಮಾಣ ಸಮಿತಿದ ಕಾರ್ಯದರ್ಶಿಲು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ತೆರಿಪಾದರು. ಹರೇಕಳ ಸಂಪಿಗೆ ದಡಿಟ್ಟು ಪುನರ್ ನಿರ್ಮಾಣ ಆರೋಪನ ಶ್ರೀ ಅರ್ಧನಾರೀಶ್ವರ ದೇವಸ್ಥಾನದ ಶಿಲಾನ್ಯಾಸ ಕಾರ್ಯಕ್ರಮ ನವೆಂಬರ್ 4 ತಾರೀಕಿಗೆ ಸೋಮವಾರ ನಡಪೆರ ಉಂಡು ಎಂದತ ಪೂರ್ವಭಾವಿ ಸಭೆನು ಗುರುವಾರ ನಡಪಾಯಿರು. ಸಭೆಗೆ ಪಾಲ್ಪಡೆದು ಪಾತೆರ್ನ ಕ್ಷೇತ್ರ ನಿರ್ಮಾಣ ಸಮಿತಿದ ಕಾರ್ಯದರ್ಶಿ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ದಿಂಜ ವರ್ಷದ ದುಂಬುದ ನಾಮಾವಶೇಷ ಆಯ್ನ ಶ್ರೀ ಅರ್ಧನಾರೀಶ್ವರ ದೇವಸ್ಥಾನಗ ಇತ್ತೆ ವ್ಯವಸ್ಥಿತ ರೀತಿಡು ನವೆಂಬರ್ 4 ತಾರೀಕಿಗೆ ಶಿಲಾನ್ಯಾಸ ನಡಪನ ನಿಟ್ಟಿಡು ಇಲ್ಲೇ ಇಲ್ಲಾಗ ಕಾಕಚಿ ಪಟ್ಟಣ ವ್ಯವಸ್ಥೆ ಮಲ್ತದಂಡು ಶಿಲಾನ್ಯಾಸ ಕಾರ್ಯಕ್ರಮನು ಅದ್ದೂರಿಯಾದ ನಡಪಾಯರೆ ತೀರ್ಮಾನ ಮಲ್ತದಿತ್ತದು ಮಾಗಣದ ಭಕ್ತರಿನ ಮಾತಾ ರೀತಿಯ ಸಹಕಾರ ಅಗತ್ಯ ಪಂಡ ತೆರಿಪಾಯರು. ಬಹಳ ವಿಶೇಷವಾದ ಬರ್ಪಿನ ನವೆಂಬರ್ 4 ತಾರೀಕದಾನಿ ಈ ದೇವಸ್ಥಾನದ ಶಿಲಾನ್ಯಾಸ ಮಂಪುನ ಕೆಸರುಗಲ್ಲಪಾಡಿನ ಕೆಲಸನ ನಮ್ಮ ತಂತಿರದಾರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತಿರನ ದಿವ್ಯ ಅಷ್ಟಡ್ ನಡಪೇರುಂಡು. ಈ ಸಂದರ್ಭಡ್ ನಮ್ಮ ವಿನಂತಿ ಮನ್ಪುಣಿದಾನೆ ಅಂತ ಬಂದಾಗ ಈ ಮಾಗಣೆ ಮೂಜಿ ಗ್ರಾಮದ ಒಂಜಿ ಮಾಗಣೆಗೆ ಸಂಬಂಧಪಟ್ಟ ಮಾತ ಇಲ್ಲದ ಬಂಧುಲೆಗಳ ಇತ್ತೇನೆ ಎಂಕುಲು ಕರೆ ಕೊರ್ತ ಇಲ್ಲಿಲ್ಲಡೆ ಪೋದು ಆ ಒಂಜಿ ನೋಟಿಸ್ ಕೊರ್ಪುನ ಕೆಲಸನ ನಮ್ಮ ಬಂಧುಲು ಮಾತ ಮಂತ ದೇವೇರಡಲ ಈ ಜಾಗಡ್ ನನ್ನ ನಿರ್ಮಾಣ ಆಪುನಂಚಿನ ನಮ್ಮ ಆ ದೇವೇರು ಅರ್ಧನಾರೀಶ್ವರ ದೇವೇರ ಪ್ರಾರ್ಥನೆ ಮನ್ಪಣಿದ್ದಾನೆ ಅಂತ ಬಂದಾಗ ಮಾತ ಜನಕ್ಲೆಗ್ಲ ಒಂಜಿ ಸದ್ಬುದ್ಧಿನ ಕೊರ್ದು ಎಡ್ಡೆ ಒಂಜಿ ಆರೋಗ್ಯ ಸಂಪತ್ತನ್ನು ಕೊರ್ದು ಆ ಇಡೀ ಕಾರ್ಯಕ್ರಮ ಆ ದೇವಸ್ಥಾನ ನಿರ್ಮಾಣ ಆದ ಇಂದು ಶಿಲಾನ್ಯಾಸ ಪಾಡ್ದು ನಿರ್ಮಾಣ ಆದ ಆಯ್ತು ಒಟ್ಟು ಆ ದೇವಸ್ಥಾನದ ಅಭಿವೃದ್ಧಿ ಕೆಲಸಕ್ಕೆ ನಾವು ಮಾತಿರಲ್ಲ ನಮ್ಮನ್ನು ಕೈಗೂಡು ಲೆಕ್ಕ ಮನ್ಪಲೆಕ್ಕ ಒಂಜಿ ಆಶೀರ್ವಾದನು ಪೂರ್ತಿ ಆಶೀರ್ವಾದನು ನಮ್ಮ ಕ್ಷೇತ್ರದ ಈ ದೇವೇರು ಮಲ್ಪೋಡು ಆಯ್ತು ಒಟ್ಟಿಗೆ ನಮ್ಮ ಈ ಮಾಗಣಿದ ಮೂವೇರು ಸತ್ಯಲು ನಮಕ್ ಬೆರಿಸಾಗುವಂಥದ್ದು ಈ ಕೆಲಸ ಮಾತಿರದಲ್ಲ ಮನ್ಪವನಂಚಿನ ನಮ್ಮ ಯಾಪಲ ಪನ್ಪ ಪ್ರತಿ ಇಲ್ಲದಲ್ಲ ಐಕ ಕೊಡುಗೆ ಆ ದೇವಸ್ಥಾನಕ್ಕೆ ಮಾತಿರನ ಕೊಡುಗೆಲ್ಲ ಬೋಡು ಅಂಚಿನ ಒಂಜಿ ಸದ್ಬುದ್ಧಿನ ದೇವೇರು ಅಕ್ಲೆಗೆ ಮಾತಿರಲ್ಲ ಕೊರಡು. ನಿರ್ಮಾಣ ಸಮಿತಿಯ ಅಧ್ಯಕ್ಷರು ಶ್ರೀ ರಾಜೀವ ಆಳ್ವ ಪಾತೆರೊಂದು ಕಾಂಡೆ ಶಿಲಾನ್ಯಾಸ ಗಣ ಹೋಮ ನಡಪೆರ ಉಂಡು. ದೇವಸ್ಥಾನ ತಂಕ್ಲೆನಾಂದಿ ಎನ್ನೋಡು ಭಕ್ತರು ತಾರಾಯದೊಟ್ಟಿಗೆ ಬತ್ತದು ಸ್ಥಳೀಯರಿನ ದಿಂಜ ವರ್ಷದ ಕಾನೂನು ನಿಜ ಮಲ್ಪೆರೆ ಕೈ ಜೋಡಿಸೋಡ್ ಪಂಡದು ಮನವಿ ಮಲ್ತೇರ ಗಣ ಹೋಮ ಅಂಚೆನೆ ನಮ್ಮ ಶಿಲಾನ್ಯಾಸ ಅಂದೇನು ಪದ್ಮನಾಭ ತಂತ್ರಿಲು ನೀಲೇಶ್ವರ ಪದ್ಮನಾಭ ತಂತ್ರಿಲು ಮಲ್ಪೇರಿ ಆ ಪುರ್ತುಗು ಪೂರ ಊರ್ದಾಕಲು ಮಾತೆರ್ಲ ಸಾಕಾರ ಕೊರದು ಮಾತೆರ್ಲ ಬತ್ತದು ಈ ಒಂಜಿ ಶುಭ ಕಾರ್ಯವನ್ನು ನಿಕಲು ಏನು ಪೊರ್ಲು ಮಲ್ತು ಕೊರಡು ಪಂಡದು ನಮ್ಮ ಊರ್ದಾಕಲು ಮಾತೆರಡಲ್ಲ ಕೈ ಮುಗ್ಗಿದು ತಲೆ ತಗ್ಗದು ಮಾತೆರಡಲ್ಲ ಕೇಳೊಂದಿಲ್ಲ ಪುರ್ತುಗು ಬತ್ತದು ಮಾತೆರ್ಲ ಬನ್ನಾಗ 100 ರೂಪಾಯಿ ಒಂಜಿ ತಾರಾಯಿ ಮತ್ತೊಂದು ಬರ್ತದೆ ಆ ಹೋಮಗು ಸೇವೆ ನಿಕಲ್ನ ಸಮರ್ಪಣೆ ಮಲ್ಪಡು ಒಕ್ಕ ಈ ದೇವಸ್ಥಾನ ಪೊರ್ಲುಡ ಆಪನೆಗೆ ನಿಕಲು ಮಾತೆರ್ಲ ಸಹಕಾರ ಮಲ್ಪಡು ಇಡೀ ಊರ್ದಾಗಲೇನೆ ದೇವರನ ಆಶೀರ್ವಾದ ಊರ್ದಾಗಲೇ ನಂಬೊಂದು ಈ ಕೆಲಸವು ಭಾರಿ ವರ್ಷದ ಒಂಜನ ಒಂದು ಕನಸು ಅವು ನನ್ನ ಸಾಪುನ ಪೊರ್ತು ಬೈದಾನೆ. ಉಪಾಧ್ಯಕ್ಷರು ಶ್ರೀ ಮಹಾಬಲ ಹೆಗ್ಡೆ ದೆಬ್ಬೆಲಿ ಗುತ್ತು ಕಾರ್ಯಕ್ರಮದ ವಿವರ ಕೊಡ್ದು ಮಾತೆರ್ನಲ್ಲ ಸಹಕಾರಕ್ಕೆ ನೋಡ್ಯಾರು. ಸಂಪಿಗೆದಡಿ ಕುಟುಂಬಸ್ಥರು ಬೊಕ್ಕ ಇಂಗಳ ಊರ್ದಾಕಲು ಸೇರಿದು ಮೂಲಲ್ಲಿ ದೇವಸ್ಥಾನ ಮನ್ಪಡೊಂದು ಆಲೋಚನೆ ಮಾಡ್ತದ ಐತ ಪೂರ್ವಭಾವಿ ಆದ ಇನಿ ಮಾರ್ಕಿಂಗ್ ಆವೊಂದುಂಡು ಅಂಚೆನೆ 4 ತಾರೀಕಿಗೆ 107 ತಾರೆದ ಗಣಹೋಮಲ ಶಿಲಾನ್ಯಾಸಲ ನಡಪೆರಂಡು ಐಕೆ ಮಾತ ನಮ್ಮ ಊರ್ದಾಕುಲ್ಲ ನೆಕ್ ಸಹಕಾರ ಕೊರ್ದು ಇಂದು ಎನ್ನಂದು ಬಂದ ನಮ್ಮ ಊರ್ದ ದೇವಸ್ಥಾನ ಅಂತ ಬಂದದ್ದು ಮಾತೆರ್ಲ ಬತ್ತದ ದೇವರನ ಆಶೀರ್ವಾದ ಪಡೆಯ ನೋಡೋದು ಬಂದದ್ದು. ನಿರ್ಮಾಣ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಶ್ರೀ ಮೋಹನ್ ದಾಸ್ ರೈ ದೆಬ್ಬೆಲಿ ಗುತ್ತು, ಕೋಶಾಧಿಕಾರಿ ಶ್ರೀ ಸದಾಶಿವ ಸಾಮಾನಿ, ರವಿರಾಜ್ ರೈ, ಮನೋಹರ್ ಶೆಟ್ಟಿ ಸಂಪಿಗೆದಡಿ, ನಂದರಾಮ್ ರೈ ಬೆಳ್ಳೂರು ಪರಾರಿ, ಬಾಬು ಆಳ್ವ ಸಂಪಿಗೆದಡಿ, ರಮೇಶ್ ಆಳ್ವ, ಪ್ರವೀಣ್ ಪೂಜಾರಿ ಕಂಬಳಕೋಡಿ ಇಂಚಿತಿ ಪ್ರಮುಖರು ಈ ಪೊರ್ತೋಟು ಗೇತೆರ.